Hi lovers family guys, good morning ಮಾತಾಡೋಕ್ಲ. Actually ನೀ ಒಂಜಿ ಬೇಜಾರದ ವಿಷಯ, ಒಂಜಿ ಖುಷಿತ ವಿಷಯ. ಆ್ಯಕ್ಚುಲಿ ನಾನು ಇನ್ನಿರ್ ಬೊಕ್ಕ ಬೇಲೆಗೆ ಜಾಯಿನ್ ಆಯೆ ಮೂಜಿ ತಿಂಗಳು ಮೂಜಿ ತಿಂಗಳು ಆನ್ ಬತ್ತಂಡತೆ. ಸೊ ಡಿಸೆಂಬರ್ ಫಸ್ಟ್ ಗ್ಯಾನ್ ಜಾಯಿನ್ ಆದಾಂಡ್ ಬೇಲೆಗ್ ಇತ್ತೆ ವರ್ಕ್ ಆವೊಂದೇ ಉಂಡು. ಇತ್ತೆ ಬೇಜಾರದ ವಿಷಯದಾದ ಪಂಡ ಬಾಲೆಗ್ ಪಿರ ರಡ್ಡರ ತಿಂಗೊಳ್ದ ಇಂಜೆಕ್ಷನ್, ರಡ್ಡ್ ಇಂಜೆಕ್ಷನ್ ಉಂಡು. ಉಲ್ಲ ಮಸ್ತ್ ಬೇನೆ ಉಂಡುಗೆ. ಈ ಇಂಜೆಕ್ಷನ್ ಬರ್ಪಿನ ಪಂಡ ಇಂಕ್ ಮಂಡೆ ಬೆಚ್ಚಾಪಿನಿ. ಒಂಜಿ ಮೂಜಿ ದಿನ ಆ ಬೇನೆನ್ ತಡೆತ ನೋಡೋದು ಜೋಕುಲು ಇನಿಯೇ ಬರೆದು ಕೊಡ್ತೀರಿ ಇಂಕ್ ಇಂಜೆಕ್ಷನ್ ಬಾಲ್ಯ ಕೊರ್ರೆ. ಅಂಚ ಅದು ಸ್ಯಾಟರ್ಡೆ ಸಂಡೇ ರಜೆ ಉಪ್ಪು ನೆಡ್ದವರ ಅದಕ್ಕೋಸ್ಕರ ಯಾನ್ ಒಂಜಿ ಬಾಲ್ಯ ದೊಟ್ಟ ಗುಪ್ಪೊಲಿ ಅತೆ ಅದಕ್ಕೋಸ್ಕರ ಇನಿಯೇ ಪೋವೊಂದುಲ್ಲೆ. ಅಂಚ ಗಾಯ್ಸ್ ಇನ್ನಿತ ತೂಕ ರೂಟೀನ್ ಎಲ್ಲ ತೋಜಾವೆ ಯಾನ್ ಪೋಪಿನ ರೂಟ್ ಪೂರ ತೋಜ ಇದಪ್ಪನ ಆಲ್ರೆಡಿ ತೋಜಾದೆ. ಅವ್ಲು ಇಂಜೆಕ್ಷನ್ ದವಲು ಒಂತ ಕ್ಲಿಪ್ಪಿಂಗ್ ದೆಪ್ಪು ಯಾನ್. ಅಂಚ ಗಾಯ್ಸ್ ಇತ್ತೆ ಪಿದಾರ್ದ ಆತನೆ ಅನ್ನ ಬೇಲೆಗಿತ್ತೆ ದಾದ ಪಂಡ ನಡುಟ್ ಒಂಜಿ ಅರ್ಧ ಗಂಟೆದ ಒಂಜಿ ಕೇಂದ್ ಇತ್ತೆ ಪೋಡು ಪಣ ಆಲ್ರೆಡಿ ದುಂಬೆ ಪಂತೆ ಪೋಪೆ ಒಂಜಿ ಅರ್ಧ ಗಂಟೆ ಕ್ಲೈಂಟ್ ಫೋನ್ ಮಿನಿ ಬತ್ತಂಡ ಎನ್ನ ಕೊಡೊಂಜಿ ಸ್ಟಾಫ್ ಪನ್ಪೆ ಪಂತೆ. ಅಂಚ ಅದು ಗ್ಯಾಪ್ ಮುಲ್ಪನೆ ಐತಿ ನಮಕ್, ಅದಕ್ಕೋಸ್ಕರ ಗ್ಯಾಪ್ ಪೋಪೆ ಬಂದುಲ್ಲೆ. ಅಂಚ ತುಕ ನಮಿತ್ತೆ ಸಾನು ಬಾಬಾ ಜೈದೋಲು ಅಲ್ಲೊಂಜಿತ್ತೆ ರಪ್ಪ ಪಿದಾಡ್ಪಾದ್ ಪೋಡು ತುಕ. ಇತ್ತೆ ಬಾಬು ಜೈದನ್ ಮೂಲು ಇತ್ತೆ ಅಲ್ಲೊಂಜಿ ತೆರ್ತದ ಒಂಜಿ ಪಿದಾಡ್ಪಾಗ ಹಂಗೆ ಆಲ್ರೆಡಿ ಕಾಂಡೆ ಮೀಪಾದ್ ಪಾಡ್ದೆ ಯಾನ್. ಇತ್ತೆ ಪ್ಯಾಂಪರ್ಸ್ ಪಾಡೋಡತ್ತೆ, ಅದಕ್ಕೋಸ್ಕರ ಪ್ಯಾಂಪರ್ಸ್ ಪಾಡೋಡು ತೂಕೈತೆ. ಯಾನ್ ರಪ್ಪ ರಪ್ಪ ಬಾಲೆನ್ ಪಿದಾಡ್ಪಾವೆ. ಬಾಲ್ಯನ್ ನಡುಟು ನಿದ್ರೆ ಇಡ್ಲೆ ತೊಂಪೋಡು. ಆಕ್ಚುಲಿ ಜೋಕ್ಲೆನ್ ನಿದ್ರೆ ಲಕ್ಕಾರೆ ಬಲ್ಲಿ ಪನ್ಪೇರು ಅರ್ಧೋಡು ಅದು ಪನ್ಪುನು. ಎಂಕ್ ನಡುಟಿತ್ತೆ ಬೇಲೆ ಉಂಡು. ಅಂಚ ಅದು ಯಾನ್ ಎಂಕ್ ಆಪ್ಷನ್ ಇಜ್ಜಿ ಅನ್ಲೆ ತೊಂದೆ ಪೋಡ ಆಪುಂಡು. ಬೊಕ್ಕ ಟೈಮಿಂಗ್ಲ ಅಂಚನೆ ಒಂಜಿ ಗಂಟೆದುಲ ಪೋಡತೆ ನಮ್ಮ ಐಕೋಸ್ಕರ. ಇಂಕ್ ಬಾಬನ್ ತೂನಾನೆ ಬೇಜಾರಾಪುಂಡು ಮಾರ್ರೆ. ಇತ್ತೆ ಇಂಚಿನ ಕುಡಿಯಲ್ಲಿ ಜೋರುಪ್ಪು ಉಲ್ಪಟ್ಟಿಗೆ ಗೊತ್ತುಜ್ಜಿ. ಇಂಚ ಶೋಕುಡು ಜೊತೊಂದೇರು ಕಿನ್ನಿ ಬಂಗಾರ. ಗಾಯ್ಸ್ ಅನ್ ಹೈನಾತ್ ಬೇಗ ನಿಕುಲ್ ಕಾತೊಂದುಲ್ಲಾರು ಬಾಲೆನ್ ತೋಜಾರೆ ಪನೊಂದುಲ್ಲಾರು. ತುಕ ಬೇಗ ತೋಜಾಗ ಆ್ಯಂಡ್ ಇತ್ತು ತೋಜ ಒಂಜಿ ಇಜ್ಜಿ ಅನ್ ದಾಪಂಡ ಇತ್ತದಲ್ಲ ಜೋಕುಲ್ನ ಆಕ್ಟಿವಿಟೀಸ್ ದಾಲ ಇಜ್ಜತೆ. ಪೇರ್ ಪರ್ಪೇರು ಜೆಪ್ಪುವೇರು ಗುಬ್ಬುವೇರು ಅಂತೆ ಆತೆ. ಅಂಚ ಅದಕ್ಕೋಸ್ಕರ ಬೊಕ್ಕ ಆಫ್ಟರ್ 6 ಮಂತ್ ಅಂಡ ಜೋಕುಲು ಕೆಲವು ಆಕ್ಟಿವಿಟೀಸ್ ಶುರು ಮನ್ಪುವ. ನನ್ನ ಕಂಕನ ಪೂರ ಬೂರ್ನಾಗ ಒಂದಂತ ಮನ್ಪುವೆ ಅನ್ ಕ್ಲಿಪ್ಪಿಂಗ್ ದೆಪ್ಪುವೆ ನಿಕ್ಲಿಗ್ ತೋಜ ಅನ್. ಅಂಚ ರಪ ರಪ ಒಂಜಿ ಬಾಬು ನೀನು ಪಿದಾಡ್ ಪಾಗ. ಆಕ್ಚುಲಿ ಗಾಯ್ಸ್ ಯಾನ್ ಪತೊನ್ನ ಇಜ್ಜಿ ಇಂಜೆಕ್ಷನ್ ಕೊರ್ನ ಇಂಕ್ ಪೊಡಿ ಪೊಡಿಗೆ ಆಪುಂಡು. ಅಮ್ಮನೆ ಪತೊನ್ನ ಅಮ್ಮನೆ ಮರಣಿ ತೂದಿತ್ತೇರು ಬಾಲನ್ ತೂದು. ಅಂಚ ಅವ ಆಪುಜಿ ಇಂಚಿನ ಮಂಡಲ ಯಾನ್ ಅಮ್ಮಡ ಪನೊಂದಿತ್ತೆ. ಅಮ್ಮ ಇರ್ದೆ ಪೋಡಿವಾರೆ ಯಾನ್ ಪೆದ್ದರೆ ಪೋನಾಗ ಅಮ್ಮ ಜಾಸ್ತಿ ಪೋಡೊಂದಿತ್ತೇರು. ಬಾಕಿ ತಗುಲು ಆಂಟಿ ನಕಲು ಪುರಾಣ ನಾರ್ಮಲ್ ಧೈರ್ಯ ಕೊರಂತೇರು. ಅಮ್ಮಂಚತ್ತು ಅಮ್ಮ ಅದನ್ನ ತೂದು ಪೋಡಿಗೆ ಪೋಡಿಗೆ ಅವಂತರು. ಇತ್ತೆ ಇತ್ತೆ ಎನ್ನ ಬಾಲೆನ್ ತೂದು ಎಂಕ್ಲ ಒಂಚೂರು ಗೊತ್ತಾಪುಂಡು. ಅಂಚ ಗಾಯ್ಸ್ ಇತ್ತೆ ಪಿದಡಿಯ ಒಂಜಿ ಅಂಗನವಾಡಿಗೆ ಬತ್ತ ಇಡೆಗ್ ಬತ್ತದ. ಇತ್ತೆ ಯಾನ್ ಆ್ಯಕ್ಚುಲಿ ಎನ್ನದಿನಿ ರಡ್ಡ್ ಇಂಜೆಕ್ಷನ್ ಅಂದ್ ಆಂಡ ರಡ್ಡ್ ಇಂಜೆಕ್ಷನ್ ಅತ್ತು, ಒಂಜೇ ಇಂಜೆಕ್ಷನ್ ರಡ್ಡ್ ಡ್ರಾಪ್ಸ್ ಇತ್ತಂಡು. ಇತ್ತೆ ಸಿಸ್ಟರ್ ಡ್ರಾಪ್ಸ್ ಪಾಡೊಂದಿಲ್ಲೆರ್. ಇಂದು ಕುಡೊಂಜಿ ಡ್ರಾಪ್ಸ್ ಪಾಡೊಂದಿಲ್ಲೆರ್. ಫಸ್ಟ್ ಒಂಜಿ ಡ್ರಾಪ್ಸ್ ಆಂಡ್ ಪಾಡ್ದು ತಪ್ಪಿರ ಇಂಜೆಕ್ಷನ್ ಕನ್ಪೇರು ಒಂಜಿ ಬಲ್ತ ಕಾರ್ ಕೊರ್ಪಿನ. Guys ನಮ್ಮ ಏತ್ ಸತಿ ಬಾಲಿನ ಲೆತೊಂಪೊಪತ್ತುಲ್ಲೆ ಆತ್ ಸತಿ ಕೇಜಿನ ತೂಪೇರು ಅಂಚಿತ್ತೆ ಕೇಜಿ ತೂವೊಂದುಲ್ಲೆರ್. ಪೋದು ಬತ್ತಾಂಡ್ ಒಂಜಿ ಇಂಜೆಕ್ಷನ್ ತೂಯರ್ ನಿಕುಲು. ಬಾಬು ಕೊರ್ಪಿನ ಒಂಜಿ ಇಂಜೆಕ್ಷನ್, ಸಾರಿ, ರಡ್ಡ್ ಡ್ರಾಪ್ಸ್ ಇತ್ತನಲ್ಲಿ ಪೋಲಿಯೋದ. ಯಾನ್ ರಡ್ಡ್ ಇಂಜೆಕ್ಷನ್ ಉಂದೆನಿನಿ. ಆ್ಯಕ್ಚುಲಿ ನಮ್ಮ ತಾಯಿ ಕಾರ್ಡ್ ನಮಕ್ ಕೊರ್ದುಪ್ಪೆರ್ ತಾಯಿ ಕಾರ್ಡ್. ತಾಯಿ ಕಾರ್ಡ್ ಪೂರ ಉಪ್ಪುಂಡು ನಂಕ್ ಏತ್ ಇಂಜೆಕ್ಷನ್ ಏತ್ ಡ್ರಾಪ್ಸ್ ಪಂದ್. ತೋ ಯಾನ್ ಅವೆನ್ ತೂದು ತೂದಿತ್ತಿಜಿ. ಅಂಚ ಅದು ಒಂಜಿ ಯಾನ್ ಅವ್ಲು ಹಾರ್ಡಕ್ಕೆ ಏನ್ನಾಗ ಬಂಡೇರು ರಡ್ಡ್ ಇಂಜೆಕ್ಷನ್ ಅತ್ತು ಒಂಜಿ ಇಂಜೆಕ್ಷನ್ ಪಂದ್. ಅಂಚ ಗೈಸ್ ಬಾಲೆ ತುಯರ್ ಪಂಡ ಪೆಂಟ ಇಂಜೆಕ್ಷನ್ಗೆ ಅವು ಮಸ್ತ್ ಬೇನೆ. ಮೂಜರೆ ತಿಂಗಳುಗಳು ಅವೇ ಕೊರ್ಪಿನ್ಗೆ ಪೆಂಟ. ಲಾಸ್ಟ್ ಟೈಮ್ ಒಂಜರೆ ತಿಂಗಳು ಅವೇ ಲೆಫ್ಟ್ ಸೈಡ್ ದ ಕಾರಡ್ ಬೇನೆ ಇತ್ತಿನ ಮಸ್ತ್. ಈ ಸತಿ ಒಂಜಿ ಇಂಜೆಕ್ಷನ್ ಅವೇ ಬಲತ ಸೈಡ್ ಕೊರಿಯರ್. ಅಂಚ ಐತೆ ಡ್ರಾಪ್ಸ್ ಪೂರ ಕೊರ್ದಾಂಡ್. ಜ್ವರತ್ತ ಎಡಮ ಡ್ರಾಪ್ಸ್ ಕೊರ್ರೆ ಪಂಡೆ ರಾಜಾಜಿ ಗಂಟೆ ಬುಡ್ದು ನಮ್ಮ ಪ್ಯಾರಾಸಿಟಮಾಲ್ ಉಪ್ಪುಣತೆ ಅವು ಕೊರಿಯೆ. ಜೈದನ್ ಬಾಲೆ ನನಗೆ ಮೆದ್ದೇನು ಬೊಕ್ಕ ಗೊತ್ತಾವು ಬೇನೆ ಪಂಡ್ರೆ ಅಪ್ಪುಜಿ. ಅಂಚ ಇತ್ತೆ ಅವೆ ಪಂಡೆತೆ ಕಾಟನ್ ಕುಂಟುಗು ಒಂಚೂರು ಒಂಚೂರು ಚ ಬೆಚ್ಚ ನೀರು, ಕೋಲ್ಡ್ ಬೆಚ್ಚ ನೀರು ಕೊದ್ದುದು ಕೋಲ್ಡ್ ಆತಂಡವು ಅವೇನು ಪಾಡೊಂದೆ ಉಲ್ಲೆ. ಒಂಜಿ ಕಾಲ್ ಕಾಲ್ ಗಂಟೆ ಬುಡ್ದು ಪಾಡೊಂದೆ ಉಲ್ಲೆ. ಅಂಚದ ಮಲ್ಲಡು ಜೈದಲಿತ್ತೆ ಮರ್ದ ಮರಡು. ಅಂಚ ಅಂಚ ನೆಕ್ಸ್ಟ್ ತನ್ನ ವರ್ಕ್ಗ್ಲ ಕುಲ್ ದಾಂಡ್ ಬತ್ತಿ ಪೆಟ್ಟಿಗೆ ನನ್ನಟ್ಟು ಫೋನ್ಲ ಬರ್ಪುಣೆ ಎಂಕ್. ಅಂಚ ಅದು ಯಾನನ ತೂಕ ಅಮ್ಮಲ ಇತ್ತೆ ಇಜ್ಜೇರು, ಮದ್ಮೆ ಪೋಯೆರ್ ಅಕುಲು. ಅಂಚ ಹಬ್ಬಿಜಾನ್ ಬರ್ಪೆ ಅಂತೇರು, ಮೇರ್ ಜಯಂಟಿ ಉಲ್ಲೇರು ಎನ್ನೊಟ್ಟುಗು. ಅಂಚ ಗಾಯ್ಸ್, ಎನ್ನ ಹಬ್ಬಿಜಾನ್ ಬತ್ತಿಬಕ ವೀಡಿಯೋ ನಾನು ಪಿರ ಸ್ಟಾರ್ಟ್ ಮನ್ಪೆ. ತುಲೆ ರಾಜರ್ ಬತ್ತೀರು, ಕಬಾಬ್ ತೊಂಬತ್ತೀರು. ಅಂಚ ದಾಲ್ ಇತ್ತು ನೀನು ಇಲ್ಲಡು ಅದಕ್ಕೋಸ್ಕರ ಪಂಡೆ. ಕಬಾಬ್ ಬಾರಿ ಕಾಸ್ಟ್ಲಿ ಆತ ನಾನು. ಬಾರಿ ಕಿഞ്ഞಾಣ ಕಬಾಬ್. ಕಬಾಬ್ ಗೊತ್ತ ಹುಷಾರಿಜ್ಜ ಅಂದ್ ಮಾರೆ. ಕಬಾಬ್ ಹುಷಾರಿಜ್ಜ. 100 ರೂಪಾಯಿದ ಕಬಾಬ್ ಮಾರೆ ಒಂದು. ಈತೆ ಈತ ತುಂಡು 1 2 3 4 5 6 7 8 9. ಒಂಬತ್ತು ಬಣ್ಣ ನಿಕುಲು. ಏನಾದ್ರು ಚೈನೀಸ್ the ಕಬಾಬ್ ಒಂದು ನೋಡ್ಚಿ. ಒಂದು ಗೂಡಂಗಡಿದ ಕಬಾಬ್, ಎಲ್ಲಿಯ ಕಬಾಬ್, 10 ರೂಪಾಯಿದ ಕಬಾಬ್. ಎಂಚಿನ ಮಾರೆ? ಹಾ, ಅಂಚನೆ ಒಂದು 10 ರೂಪಾಯಿಗೆ ಒಂಜೇ ಕಬಾಬ್. ಒಂಜಿ ಕಬಾಬ್ 10 ರೂಪಾಯಿ? 10 ರೂಪಾಯಿ. ನಾಳೆ ತಿಂತಿಲ್ಲ ಕೊಂಡು ಮಲ್ಲೆ. ಎಂಚಿ ಕರ್ಮದ ಮಾರೆ. ಆಯ್ತು, ನಮಗೆ 200 ರೂಪಾಯಿ ಕೊಡ್ದು 1 ಕೆಜಿ ಚಿಕನ್ ಅಂತದ್ ಕಬಾಬ್ ಮಲ್ಪುಲು. ಇದು ಮಲ್ಪ ಪೀಸ್ ಬರ್ಚು. ಇದು ಬೇಲೆ ಇಜ್ಜ? ಬೇಲೆ. ಅಂಚ ಬಂದಚ್ಚ ಅವು ಲಾಸ್. ಎಂತ ಲಾಸ್, ಎಂಚ ಲಾಸ್? ರಡ್ಡು ದಿನ ಬರ್ಪುಣು ಓಕಾ. ಬಡ ಒಂದುಂಡು ಮಧ್ಯಾಹ್ನದ ಪೊರ್ತು. ಎನ್ನಲ ಮಗಲ್ ಅಂಚೆನೆ, ಯಾನ್ ಅಂಚೆನೆ ಮನಸ್ಸು ಕಾಪರೆಚ್ಚಿ. ಗಾಯ್ಸ್, ಎಂಕ್ಲಿಗೆ ನೀ ದಾಲ್ ಕಜಿಪು. ಅಂಚ ಒಂಜಿ ನುಪ್ಪು ಪಾಡೋನ್ಗ ಮೇರೆಗ್. ಬಾರಿ ಬೇಜಾರಾಂಡು, ಎನ್ನ ಮಗಳಿಗೆ ಇನಿಲ ಇಂಜೆಕ್ಷನ್ ಕೊರಿಯದು. ಅಂದು ಇಂಜೆಕ್ಷನ್ ಕೊರಿಯದು. ಬಾರಿ ಬೇಜಾರಾಂಡು ದಾದಾ. ದಾದ ಮಂಪುನು ಅಂತೆ ಒಣಸ್ ಮನ್ಪರೆ ಪೋಯಿ ನಮ್ಮ ರೂಮ್ ಕುಲ್ಲೋಡ ಆಪುನು ಜಜ ಪಂಡ ಬಾಲೆ ಉಳ್ಳೋಲು. ಇಂಕ್ ಓಲ್ಲಾಪುನು ಒನಸ ಅಂಡಾನ್. ಅಂಚ. ಮಾತ ಓಲ್ಲಾಪ ಅಂಚ ಓಲ್ಲಾಪುಜಿ, ರೂಮ್ ಓಲ್ಲ ರೂಮ್ ಆಪುನು. ಸರಿ. ಅಂಡ ಬೇತೆ ರೂಮ್ ಬಂಡ ನನ್ನ ಬೇತೆ ಎನ್ನಾರು. ಸರಿ ಗೈಸ್, ಒಣಸ್ ಎಂಕುಲು ಪತ್ತೊಂದು ಪೋಪ ಅವಳು ಪಾತೆರ್ಗ. ಗೈಸ್, ಎನ್ನ ವರ್ಕ್ ಟೈಮ್ಲ ಮುಗೀಂಡು. ನಾಲ್ ಕಾಲ ಅವನ್ ಬತ್ತುಂಡು. ಒಂದ್ಸತಿ ತಾನು ಶೆಡ್ ಡೌನ್ ಮಂತೊಂದುಲ್ಲೆ. ನನ್ನ ನೆಕ್ಸ್ಟ್ ಎಲ್ಲೈತೆ ಬೊಕ್ಕ ಎಂಕ್ ಮಧ್ಯಾಹ್ನ ಬೊಕ್ಕ ವೀಡಿಯೋ ಮನ್ಪೊಡು ಎನ್ನಿನಿ. ಅಂಡ ಆ ವೀಡಿಯೋ ಮನ್ಪರೆ ಮನಸ್ಸೇ ಆಯ್ಜಿ ದಾಪಂಡ ಬಾಲೆಗ್ ಆತ್ ಬೇನೆ ಶುರು ಆಂಡ್. ಅಂಚಾದ್ ಯಾನ್ ವೀಡಿಯೋಸ್ ಪೂರ ದಾಲ ಮಲ್ಪರೆ ಪೋಯ್ಜಿ, ಆತ್ ಕಾನ್ಸಂಟ್ರೇಷನ್ಲ ಕೊಡ್ಜಿ ಯಾನ್. ಅಂಚ ಐಕೋಸ್ಕರ ಎಂಡ್ ಮನ್ಪೊಡತೆ. ಐಕೋಸ್ಕರ ಇತ್ತೆ ಯಾನ್ ಟ್ರೈಪಾಡ್ ದೀದ್ ಬಿಡ್ತೆ ಅಡೆಗೆ, ಎಂಚಿನ ಕಂಟೆಂಟ್ ತಿಕ್ಕಾಡು ತಿಕ್ಕೊಂಡು ಪಂದ್. ಅಂಚತೆ ಶಟ್ ಡೌನ್ ಮಂತೆ. ನೆಕ್ಸ್ಟ್ ಇತ್ತೆ ಬಾಲೆಗ್ ಮುರ್ಲಿ ನಿಕುಲು ತೂವೊಂದುಪ್ಪರ್ ಜೈದೊಲಾಲ್. ಒಂಜಿ ಬೆಚ್ಚ ನೀರ್ದ ಶೇಕ, ಸಾರಿ, ಬೆಚ್ಚ ನೀರ್ದ ಶೇಕ ಅತ್ತು, ಬೆಚ್ಚ ನೀರು ಕೋಲ್ಡ್ ಆದಿಪ್ಪುನತೆ. ಅವೆನ್ ಕಾಟನ್ ಕೊಂಟು ದೀತೆ ಆಲ್ರೆಡಿ ಅಲ್ಲ ಕಾರಡ್. ಐಕ್ ನೀರ್ದ ಪಸನ್ ತಾಗ ಒಂದು ಪೊಡು, ಒಂಜಿ ಕಾಲ್ ಕಾಲ್ ಗಂಟೆಗ್ ಹೊರ ತಾಗ ಒಂದು ಪೊಡು. ಅಂಚ ತಾಗ ಒಂದು ಉಪ್ಪೆ ಅಲ್ಲಿಗೆ ಪಾಡಿ ಪೆಟ್ಟಿಗೆ ಅವು ಕೋಲ್ಡ್ ಆಪುಂಡು. ಅಂಚ ಎಚ್ಚರಿಕೆ ಆಪುಂಡು. ಬುಲ್ಪರ್ ಸ್ಟಾರ್ಟ್ ಮನ್ಪೋಲು. ಆತ್ ಬೇನೆ ಪುಡು ರಡ್ಡ್ ದಿನ ಮಸ್ತ್ ಬೇನೆ ಪಂದು ಜೋಲು ಬಾ ಕಾಲ್ ಕಾರನ್ ಪಂದವನ ಇಜ್ಜಾಲ್ ಮೋನೆ ಪೂರ ಬಾಡ್ದು ಪೋದುಪ್ಪುಂಡು. ತೂನಗನೆ ಬೇಜಾರ್ಲ ಆಪುಂಡು. ಅಂಚ ಮುಂದೆ ಪಾಡೊಂದುಲ್ಲ ನೀರು ಕೂಡ ತಡೆಗೆ ಅಲ್ಲಿ ಬಿಡಾವೆ. ಗಾಯ್ಸ್, ಯಾನ್ ಪ್ರತಿ ನನ್ನ ಒಂಜಿ ರೂಟೀನ್ದ ವೀಡಿಯೋ ಮನ್ಪುನಗಲ ನಿಕ್ಲೆಗ್ ಒಂಜಿ ಟಿಪ್ಸ್ ಆಯ್ತ ನಡುಟ್ ಒಂಜಿ ಶಾರ್ಟ್ ಪಾಡ್ವೇನ್, ಟಿಪ್ಸ್ ಪನ್ಪೆ. ನಿಕ್ಲೆಗ್ ಟ್ರೈ ಮನ್ಪೆ ತುಕ ತಿಕ್ಕಂಡ ಪನ್ಪೇನ್. ಅಂಚ ಈ ಇತ್ತೆ ಜೋಕ್ಲೆಗ್ ಶೀತ ಪೂರ ಆಪುಣತೆ ಗಾಯ್ಸ್. ಒಂದು ನೆಕ್ಕಿ ತಪ್ಪು ಪಂದು ತುಲೆ, ನಿಕ್ಲೆಗ್ ಝೂಮ್ ತೋಜವೇನ್. ಒಂದು ನೆಕ್ಕಿ ತಪ್ಪು ಒಂದು ಇಂಚ್ ಒಪ್ಪುಂಡು. ಉಂದೇನು ನಮ್ಮ ನುಂಗಾದ್ ತುಲೆ, ನುಂಗಿ ಬೊಕ್ಕ ಇಂಚ ಆಪುಂಡವು, ಇಂಚ ಪೂರ ಆಪುಂಡು ನುಂಗಿ ಬೊಕ್ಕ. ಉಂದೆ ಬಾಲೆಗ್ ನಮ್ಮ ಪುಗೆ ಪತ್ತುವತೆ ಆ ಪುಗೆ ಪತ್ತನಾಗ ಈ ತಪ್ಪುನು ನುಂಗಾದ್ ಪಾಡೋಡು ಐಟ್ ಜೋಕ್ಲೆಗ್ ಶೀತಾಪುರ ಆಪುಜಿ ಮಸ್ತ್ ಎಡ್ಡೆ ನೆಕ್ಕಿ ತಪ್ಪು ಪಂದ್ ಪುದಾರ್ ಮಸ್ತ್ ಜನ ಗೊತ್ತಿಪ್ಪು ಕೆಲವರಿಗೆ ಗೊತ್ತಿಪ್ಪಂದೆ ಕುಲ್ಲರ್ಲೆ ಯಾವು ಅಂಚ ಒಂದು ಗಿಡನ ನಿಕ್ಲೆಗ್ ಒಂಜಿ ಪನ್ಕ ಬಂದಾಂಡ್ ಒಂದು ಕಾಡ್ದ ಜಾಗಡ್ ಪೂರ ಮಸ್ತ್ ತಿಕ್ಕೊಂಡು ಕೆಲವ್ರು ನಿಲ್ಲಳ್ಳ ಉಪ್ಪುಂಡು ಅಂಚ ಬೊಕ್ಕ ಒಂದೇನು ಜಾಸ್ತಿ ಅದು ನುಂಗಾದು ಉಂಡತೆ ಬಾಲ ಜೆಪ್ಪುನಾಗ ತೊಟ್ಟಿಲ್ಡ್ ಬಾಲದ ಮಂಡದ ಅಡಿಕ್ಲ ದೀಪೇರು ಮಸ್ತ್ ಎಡ್ಡೆ ನೆತ್ತ ಸ್ಮೆಲ್ ಅದಕ್ಕೋಸ್ಕರ ಬಾಲದ ಮಂಡದ ಅಡಿಟ್ಟು ಒಂದೇನು ದೀಪೇರು ಬಾಲದ ಮಂಡದ ಅಡಿಟ್ಟು ಕೆಲವು ತೊಟ್ಟಿಲ್ದ ಅಡಿಟ್ಟು ದಾತ ದೀಪೇರು ಪಂಡ ನಿಕ್ಲೆ ಗೊತ್ತಿಪ್ಪು ಈ ಮೈಸೂರಿದ ಕಡ್ಡಿ ಪಂಡ ಕೊರ್ದು ಮನ್ಪೇರ್ತಲೆ ಅಂಚನೆ ಬೊಕ್ಕ ನೆಕ್ಸ್ಟ್ ನಮ್ಮ ಪೀಂಟ್ ಜೋಕುಲು ಪೂರ ಇಂಚ ಪೀಂಟ್ పెడుతులే ಆ ಪೀಂಟ್ ನೆಕ್ ಪೀಂಟೆಲ್ ಕಾಯಿ ದೀಪೇರು ಅಂಚನೆ ಕರ್ಬದ ಕಾಜಿ ಅಪುರ ದೀದುಪ್ಪೇರು ನಾರ್ಮಲ್ ಅದು ಅಪುರ ದೀವೋಡೆ ನಮ್ಮ ತೊಟ್ಟಿಲ್ಡ್ ಅಂಚನೆ ನಮ್ಮ ಬಾಲೆನ್ ಸಡನ್ ಇತ್ತೆ ನಮ್ಮ ಬಾಲೆನ್ ತೊಟ್ಟಿಲ್ಡ್ ಉಪ್ಪುಂಡು ನಮ್ಮ ರೂಮ್ ಏರ್ ಲಿಜ್ಜೇರು ಆ ಟೈಮ್ ನಮಕ್ ಒಂಜಿ ಒಂಜ ಕಂಡಿದ ಸೈಡ್ ಡೇ ಬಾಲೆ ಉಪ್ಪುನ ರೂಮುಡೆ ಒಂಜಿ ಮೈಸೂರಿನ ದೀವೋಡು ಅಂಚ ಪನ್ಪೇರು ಮಸ್ತ್ ಜನ ಬಾಲಿನ ಅಂಚ ಒರ್ತೆ ಒಂಜಿ ಖಾಲಿ ಜಾಗಡ್ ಬುಡ್ದು ಪೋರೆ ಬಲ್ಲಿನ ಮನ್ಪೇರು ಐಕೋಸ್ಕರ ಮೈಸೂರು ಪೂರ ದೀಪೇರು ಅಂಚ ಗಾಯ್ಸ್ ಯಾನ್ ಈ ವಿಡಿಯೋಡೆ ಈ ಒಂದು ಒಂಜಿ ಟಿಪ್ ನಿಕ್ಲೆ ಪಾಡ್ನಿ ನಿಕ್ಲೆ ಗಿಡ ತುವರಿತಂದ ಯಾನ್ ಬೇರೆರ್ದು ಸಮೇತ ಆ ಗಿಡ ನಿಕ್ಲೆಗ್ ಪಿರ ತೋಜಾವೆ ಅಂತುಲೆ. ಈ ವಿಡಿಯೋ ತೀಯರತೆ ಆ್ಯಕ್ಚುಲಿ ಹಿಂಗೆ ಮಧ್ಯಾಹ್ನ ಬೊಕ್ಕ ವೀಡಿಯೋ ಮನ್ಪರೆ ಒಂದು ಇಜ್ಜಿ ಇತ್ತೆ ಬಾಲ ಜೈದೋಲು ಐಕೋಸ್ಕರ ಯಾನ್ ಒಂಜಿ ಆಜಿ ಗಂಟೆದ ಪೊರ್ತಾಂಡ್ ಐಕ್ ಯಾನ್ ವೀಡಿಯೋ ಒಂಜಿ ಎಂಡ್ ಮನ್ಪುಗರ ಪಕ್ಕ ಅನ್ಪಂದು ಬತ್ತೆ ಈ ಪ್ಲೇಸ್ಗೆ ಉಲಾಯ್ಡ್ ಮಸ್ತ್ ಒಂಚೂರು ಡಲ್ ಬರ್ಪುಂಡು ಐಕೋಸ್ಕರ. ಗಾಯ್ಸ್ ಈ ವಿಡಿಯೋ ನಿಕ್ಲೆ ತೂದು ಇಷ್ಟ ಆದ ಪುಂದೆನೆ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕಮೆಂಟ್ ಬಾಕ್ಸ್ ಇದೆ ನಿಕ್ಲು ಮಸ್ತ್ ನಮ್ಮ ಕಮೆಂಟ್ ಮಂತಂದಿಲ್ಲ ಮಸ್ತ್ ಖುಷಿ ಆಪುಂಡು ಅಂಚನೆ ನಂಕಲ್ ನಟ್ಟು ಪಾತಿರ್ಲೆ ಇಂಚನೆ ನಮ್ಮ ಏಪುಲ ಮೋಕಿಡುಪ್ಪುಗ. ಗಾಯ್ಸ್ ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ಆತನಟ ಟಟ ಬಾಯ್.